ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಕೋರಿ ರೊಟ್ಟಿಗೆ ಕೋರಿದ ಕಜಿಪುನು ಮಂತು ತೋಜ್ಪಾವೊಂದುಲ್ಲೆ. ಉದ್ದ ಮುಂಚಿ ಪಾರ್ದು ಕೋರಿದ ಕಜಿಪುನು ಮಂತುದು ತೋಜ್ಪಾವೊಂದುಲ್ಲೆ. ಇಂದೆಕ್ ರಿಕ್ವೆಸ್ಟ್ ಇತ್ತಂಡು ಇತ್ತವೆನು ಎಂಚ ಮನ್ಪುನಿಪ್ಪಂದು ತುಕನಿ ಬಲಿ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ, ತಾರದೆಣ್ಣೆ ಪಾಡೊಂದುಲ್ಲೆ. ಇತ್ತೈಗೆ ಉದ್ದ ಮುಂಚಿ ಇರತ್ತೈನು ಪಾಡೊಂದೆ, ಕೊತ್ತಂಬರಿ 5 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ, ಒಂತೆ ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತು, ಮೆತ್ತೆ 1/4 ಟೀ ಸ್ಪೂನ್ ದಾತು, ಒಂಜಿ ನೀರುಳ್ಳಿನ ಪಾಡೊಂದೆ, ಬೆಳ್ಳುಳ್ಳಿ 10 ಸಳ ಪಾಡೊಂದೆ, ಚಕ್ಕೆ 2 ತುಂಡು, ಸ್ಟಾರ್ ಪೂ ಒಂಜಿ, ಏಲಕ್ಕಿ ಒಂಜಿ, ಲವಂಗ 3 ಪಾಡೊಂದೆ. ಈತೇನು ಪಾಡ್ದೈನೆ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಪೊದುಪುನಾಗ ಗ್ಯಾಸನ್ನು ಐ ಫ್ಲೇಮುಡು ದೀಪುನ ಬುಡ್ಚಿ ಸಾಮಾನು ಮಾತ ಕರ್ಚುಂಡು. ಸಾಮಾನು ಒಂತೆ ಪೊತ್ತುದೈನೆ ಐಕ್ ನೆಸಲ್ ತಪ್ಪುನು 2 ದಂಟದಾತು ನೆಸಲ್ ತಪ್ಪುನು ಪಾಡೊಂದೆ. ನೀರುಳ್ಳಿದ ಕಮ್ಮೆನ ಇತ್ತ ಬುಡೊಂದುಂಡು. ಸಾಮಾನು ಪೊದುಪುನ ಒಂಜಿ ಕಮ್ಮೆನ ಏರ್ಪುಂಡು. ಅವು ಕಮ್ಮೆನ ಬತ್ತಿನ ಬಕ್ಕ ತಾರಾಯಿನ ಪಾಡೊಂಡಾಂಡು. ತಾರಾಯಿ 1 ಕಪ್ಪುದಾತು ಪಾಡೊಂದೆ. ತಾರಾಯಿನ ಒಂತೆ ಪೊರ್ತು ಪೊತ್ತುದೈನೆ ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ನಿಕ್ಲೆಗ್ ತಾರಾಯಿ ಕಮ್ಮಿ ಬೋಡಿತ್ತಂಡ ಕಮ್ಮಿ ಪಾಡೊನ್ಲಿ. ಇತ್ತೆಂದೆಕ್ ಗಸಗಸೆನು ಪಾಡೊಂದುಲ್ಲೆ 2 ಟೀ ಸ್ಪೂನ್ ದಾತು, ಎಲ್ಯ ಚಮಚಡ್ 2 ಚಮಚದಾತು ಪಾಡೊಂದೆ. ಇತ್ತೆ ಗ್ಯಾಸನ್ನು ಆಫ್ ಮಂತದು ನೆನು ಚೌಲಿಯಾರ ಬುಡ್ಕ ಚೌಲಿಯಾಯಿನ ಮಸಾಲೆನು ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಒಂತೆ ಪುಳಿ ಪಾಡೊಂದುಲ್ಲೆ ತುಲೆ ತೋಜ್ಪಾವೊಂದುಲ್ಲೆತಿ. ನೆನು ಸಣ್ಣ ಕಡೆ ಉಂಡಾಂಡಿ ಇಂಚನೆ ಕಡೆತಿನ ಮಸಾಲೆನು ಬೇತೊಂಜಿ ಬಾಜಾನಾಗ ಪಾಡೊಂದುಲ್ಲೆ. ಒಂತೆ ಮಸಾಲೆನು ದೀವೊಂದೆ ತುಲೆ ತೋಜ್ಪಾವೊಂದುಲ್ಲೆ. ಇಂದೆಕ್ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ಮಣ್ಣದ ಬಿಸಲೆಗ್ ಎಣ್ಣೆನು ಪಾಡೊಂದುಲ್ಲೆ, ತಾರದೆಣ್ಣೆ ಪಾಡೊಂದೆ, ಒಂಜಿ ನೀರುಳ್ಳಿ, ಒಂಜಿ ಟೊಮೆಟೊ, 2 ದಂಟದಾತು ನೆಸಲ್ ತಪ್ಪುನು ಪಾಡೊಂದೆ. ಈತೇನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. 2 ನಿಮಿಷದ ಪೊರ್ತು ಯಾನ್ ಮೂಲುಂದೇನು ಪೊತ್ತೊಂದೆ. ಇತ್ತೆ ನನಂದೇಕ್ ಕೋರಿನು ಪಾಡೊಂದುಲ್ಲೆ. 1 kg ಕೋರಿನು ದೆತೊಂದೆ. ಬೋನ್ಲ ಬೋನ್ಲೆಸ್ಲ ರೆಡ್ಡೆನ್ಲ ದೆತೊಂದು ನೇನೊಂಜಿ 2 ನಿಮಿಷದ ಪೊರ್ತು ಎಣ್ಣೆಡು ಪೊತ್ತೊಂಡಾಂಡು. ಎಕಡೆ ಮಿಕ್ಸಿ ಜಾರಡು ಒಂತ ಅರೆಪುನು ದೀದಿತ್ತತೆ ಐಕ್ ನೀರು ಪಾಡೊಂದೆ. ಆ ನೀರ್ನು ಇಂದೆಕ್ ಪಾಡೊಂದೆ. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯ್ನಾತು. ನೇನು ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ನಾಂಡು. ನಮ್ಮ ಅರೆಪುದ ನೀರುಡೆ ಬೇಯರೆ ದೀಪುನ ಎಡ್ದಾದು ಅವು ಎಡ್ಡೆ ರುಚಿ ಬರ್ಪುಂಡು. ಐಕ್ ಬೋಡಾದ ಅಂಚ ಮಂತೀನಿ ಅನ್ನು. ಇತ್ತ ತುಲೆ ಕೋರಿ ಬೇಯ್ತದುಂಡು. ಕೋರಿ ಬೇಯ್ತಿನ ಬಕ್ಕ ಕಡೆ ದೀತಿನ ಅರೆಪುನ ಐಕ್ ಪಾಡೊಂದುಲ್ಲೆ. ನೀರು ಪಾಡ್ನಾಗ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ಮಸ್ತ್ ತೆಲ್ಪು ದೀಪುನ ಬುಡ್ಚಿ ಒಂತೆ ದಪ್ಪನೆ ಉಪ್ಪಾಡು ತುಲೆ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆ. ಯಾನ್ ಈತು ದಪ್ಪ ದೀವೊಂದೆ. ನಿಕ್ಲೆಗ್ ಏತು ದಪ್ಪ ಬೋಡು ಪಂದು ತೂದು ನೀರು ಪಾಡೊಂಡಾಂಡು. ನನಂದೇಕ ಲಿಡ್ ಮುಚ್ಚಿದು ಕೊದ್ದೆರ ಬುಡ್ಕ ಕೋರ್ ರೊಟ್ಟಿಗೂ ಕೋರ್ದ ಕಜಿಪುನು ಒಂದೆರಡು ದುಂಬುಲ ಹೊರ ಮಂತು ತೋಜ್ಪಾವೊಂದೆ. ಐಟ್ ಮಾತ್ರ ಉದ್ದ ಮುಂಚಿಲ್ನ ಕುದ್ದೆ ಮುಂಚಿಲ್ನ ಪಾಡೊಂದೆ. ಉದ್ದ ಮುಂಚಿನೇ ಪಾರ್ದು ಕೋರ್ದ ಕಜಿಪುನು ಕೋರ್ ರೊಟ್ಟಿಗೆ ಮಂತು ತೋಜ್ಪಲ್ಲೆ ಪಂದು ರಿಕ್ವೆಸ್ಟ್ ಇತ್ತುಂಡು. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತ್ ಇಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.